ಗೈಸ್ ದಾಗೊತ್ತುಂಡೆ ಯಾನೊಂಜಿ ನೀ ಒಂಜಿ ಅವೇರ್ನೆಸ್ ವಿಡಿಯೋ ಮಲ್ತೊಂದುಲ್ಲಾವೆ ಇನ್ಸ್ಟಾಡ್ ಬರ್ಪುಣತೆ ಆಫರ್ ಉಪ್ಪುಡು ಪಂದ್ ಬರ್ಪುಣತೆ ಸೊ ಅಂಚೆನಿ ಕ್ಲಿಕ್ ಮಂದಲು ಅವನಲ್ಲಿ ಒಲ್ಪ ಕ್ಲಿಕ್ ಮಂದಲ್ ದಾದ ಕ್ಲಿಕ್ ಮಂದಲ್ ಗೊತ್ತುಜಿಗೆ ಕ್ಲಿಕ್ ಮಂದಲ್ ಅಂಚೆನಿ ಪ್ರಾಡಕ್ಟ್ ಬೈದನ ಮೋಲು ಆಕ್ಚುಲಿ ಮೊಲ್ಲ ಡೀಟೇಲ್ಸ್ ಪೂರ ದಾಲ ಪಾಡ್ಜತ ಡೀಟೇಲ್ಸ್ ಪೂರ ದಾಲ ಪಾಡ್ಜಲ್ ಖಾಲಿ ಪ್ರಾಡಕ್ಟ್ ಕ್ಲಿಕ್ ಮಂತದುಂಡತೆ ತೂತಿನಿ ಮಾತ್ರ ಇನಿ ಒಂಜಿ ಆರ್ಡರ್ ಬತ್ತುಂಡು ಆರ್ಡರ್ ಬತ್ತ ಪಂಡರ್ಗಿರೆಗ್ ಇರ್ನ ಪಾರ್ಸೆಲ್ ಬೈದನ್ ಮ್ಯಾಮ್ ಒಂದು ಅಂಚ ಮೋಲು ಅಕಲ ಪಂಡಲ್ಗೆ ಏನೋ ಆರ್ಡರ್ ಮಂದಿಜಿನ್ ಬಟ್ ಬೈದನ್ ಪಂದೇರು ಅಡ್ರೆಸ್ ತೂಲೆ ಇದು ಮುಲ್ತ ಅಡ್ರೆಸ್ ಕೊಡ್ತಿನಾಲ್ ಬಟ್ ಅಕಲ ಡೀಟೇಲ್ಸ್ ಪೂರ ದಾಲ ಇಜ್ಜಿ ಅಂಚ ಅದ ದಾದ ಪ್ರಾಡಕ್ಟ್ ಬಂದು ಒಂದು ಕ್ಯಾಶ್ ಆನ್ ಡೆಲಿವರಿ ಬಂದು ಕ್ಯಾಶ್ ಕೊರಿ ಅಲ್ಲವೇ 700 ರೂಪಾಯಿದ ಪ್ರಾಡಕ್ಟ್ ದಾದ ಪಂದ ಆರ್ಡರ್ ಮಂತು ತೂನಾಗ ಒಂದು ಲಂಗನ ಅತ್ ದಾದಂದು ಎಂಕ್ಲೆಗೆ ಗೊತ್ತ ಒಂದು ಇಜ್ಜಿ ಪ್ರಾಡಕ್ಟ್ ತೂಲೆ ಗೈಸ್ ನೀನು ದಾದಂದು ಮನ್ಪುನುಂದೆ ಎಂಚಿನ ಪೂರ ಮಂಗೆ ಮನ್ಪಿರ್ಪಡ ಒಂದೇ ಪ್ರಾಡಕ್ಟ್ ಆಗ್ತದೆ ನೆತ್ತೊಟ್ಟಿಗೆ ಮಲೆ ಪಾಡ್ರೆ ಈ ಲಂಗದೊಟ್ಟಿಗೆ ಇಂಡತೆ ಪಾಡ್ರೆ ಮಲೆಗೆ ಅದು ಟಾಪ್ ಕೊಡ್ತೇವೆ ಬಾರ್ ಶೋಪ್ ದ ಟಾಪ್ ಮಾತ್ರ ಈ ಲಂಗದ ಲಾಡಿ ತೂಲೆ ಒಂದು ಲಾಡಿ ಇತ್ತೆ ಪುಟ್ಟಿನ ಬಾಲದ ಸೊಂಟು ಸಮೇತ ಅವನಂದಿ ವಾನಮ್ನೆ ಮಂಗೆ ಮನ್ಪಿರ್ಪಂಡ ಜನಕ್ಲೇನು ಒಂದು ಫೇಕ್ ಆಪ್ ಉಡ್ದು ಬೈದಿನ ಆಕ್ಚುಲಿ ಉದರ್ ಮಾತ್ರ ನಮ್ಮ ಓ ಸರ್ಚ್ ಮಂತುಪ್ಪ ತುಲೆ ಅವ ಆಪ್ ಉಪ್ಪುಂಡು ಅಂಡ ದಾದಕ್ಕೆ ನಮ್ನೆ ಮಂಗೆ ಮನ್ಪುಂಡು ಜನಕ್ಲೇನು ಕರ್ಮ ಅಂದಿ ಒಂದು ಕುಂಟು ತುಲೆ ಗೈಸ್ ನೆಲೋಚಿನ ಕುಂಟು ಸಮೇತ ಹಿಡಿದು ಸೋಕುಪ್ಪು ಎಂಚಿನಂದಿ ಅವಳ ಅಡಿ ಮೇಲೆ ಸ್ಟಿಚ್ ಒಂದೊಂದು ಎಂಜಿನ ಪ್ರಾಡಕ್ಟಾ ಮಂಡೆ ವೆಚ್ಚೋಡು ತರಕ ಕೈದಿದ್ದು ಕುಲೊಂದಲ್ ಪೊಣ್ಣಿಂಕಲ್ಲ 700 ರೂಪಾಯಿ ಬುಡುಂಕಾಡು ಒಂದೊಂದು ಪಿದ ಹಿಡಿದು ತೂ ಯಾರ ಸೋಕೊಂಡು ನಾನು ಉಲಾಯಿ ಬೆಂಚೋಡು ಮುಂದಲ ತೂಡಾತ್ರೆ ಇಂಚಿನ ಅವಸ್ಥೆನ ಕುರೆಪಟ್ಟು ಕೈ ಕುಂಟು ಇಲ್ಲಡಿ ಏರಿಯರ್ನ ಇಲ್ಲಡಿ ಯೂಸ್ ಮಾಡಿನ ನಾ ತಂದು ತುಲೆ ಹೊಟ್ಟೆ 700 ರೂಪಾಯಿ ತುಂದರ ಲೆಕ್ಕೊಂದು 700 ರೂಪಾಯಿ ಇಂಚಿನ ನಾ ನಿಕ್ಕಂದೊಂದು ನೆಲೋಚರಾಂಡಿಯ ನಿಕ್ ಇಲ್ಲಡು ಐ ಕ್ಯಾಂಪ್ ಅನ್ಕೊಂಡು ಜಾಗ್ರತೆ ಡುಪ್ಲೆ ಗೈಸ್ ಇಂಚಿಂದ ಫೇಕ್ ಅಕೌಂಟ್ ಪೂರ ಕ್ರಿಯೇಟ್ ಮಂತುಂಡತೆ ಇಂಚ ಲಾಟ್ ಕೊಟ್ಟು ಗುಜಿರಿ ಐಟಮ್ ಪೂರ ಕಂತು ಕೊರ್ಪುನಕ್ಲೆ ಎತೋ ಜನಲ್ಲೇರು ಎತೋ ಆಪ್ ಉಂಡು ಸೊ ಆಪ್ ಓಪನ್ ಮಂತು ತೂಪುನ ಹಿಡಿದು ದುಂಬುವರ ತೂಲೆ ಅವು ರಿಯಲ್ ಅಕೌಂಟ್ ಆತ್ ಫೇಕ್ ಅಕೌಂಟ್ ಅಂದಾದನ್ ತೂಲೆ ಇತ್ತದ ಎಂಚ ಪಣ್ಣ ನಮ್ಮ ಕ್ಲಿಕ್ ಮಂತಿ ಕೂಡಲೇ ನಮ್ಮ ಅಡ್ರೆಸ್ ಪೂರ ಬೂರ್ದುಂಡತೆ ಪೂರ ಅಂದು ರೆಡಿ ಆದ ನಮಕ್ ಬರ್ಪುಡು ಐಕೆ ಬನ್ಪುನು ವೆಹಿಕಲ್ ಉಂಡತೆ ಆಪಲ ಪ್ರೀ ಪೇಮೆಂಟ್ ಮನ್ಪೋಚಿ ಕ್ಯಾಶ್ ಆನ್ ಡೆಲಿವರಿ ಎದಿಲೆ ಆಡ ಕ್ಯಾಶ್ ಆನ್ ಡೆಲಿವರಿ ಇಡ್ಲ ಇಂಚಿಂದ ಮಂಗನಕ್ಲಕ ಮಂಗೆ ಆವಚ್ಚಿ ಮತ್ತಾಕುಲು ಆರ್ಡರ್ ಕೊರ್ನಾಗ ಫಸ್ಟ್ ಪನ್ಲೆ ನಿಕ್ಲು ಆರ್ಡರ್ ಮಂತಿಜ್ಜರ್ದೆ ಡೆಲಿವರಿ ಬಾಯ್ ನೊಂಜಿ ರಿಟರ್ನ್ ಕಡೆ ಪುಡ್ಲೆ ಮಾಲ್ ಮಂಗೆದೇನು ಆರ್ಡರ್ ಓಲ ಬೈಜಿ ಪಂದು ಕೊಡ್ದು 700 ರೂಪಾಯಿ ಕೊಡ್ದು ನಿಂದೆ ತೊಂದಲ್ ಇತ್ತೆ ನಿಂದ ಅನ್ಪೋನು ಆರ್ಪಂಡರಿಗೆ ಕಂಪ್ಲೇಂಟ್ ಮಲ್ಪ್ಲೆಂದು ತೂವಡ್ದು ಅದಾಪುಳುಂಡು ಸೊ ಒಂದೊಂಜಿ ಅವೇರ್ನೆಸ್ ವಿಡಿಯೋ ಮಲ್ತೀನಿ ಗೈಸ್ ಸೇರೆಗಾಣಲ ಗೊತ್ತಾವಡ್ ಪಂದು ಓಕೆ ಬೈ ಬಾಯ್.